ದಕ್ಷಿಣ ಕನ್ನಡ ಜಿಲ್ಲೆದ ಜೀವಸುದೆ ನೇತ್ರಾವತಿ ಬೊಕ ಕುಮಾರಧಾರ ಅಪಾಯದ ಮಟ್ಟ ಮೀರ್ದು ಪರಿತೊಂದಿತ್ತದು ಈ ರಡ್ಡು ಸುದೆಕ್ಲಿನ ಬರಿತ 200 ಹೆಚ್ಚ ಇಲ್ಲಲ್ಲೂ ಮುರ್ಕುದುಂಡು ಇತಿಹಾಸಡು ಸುರುತ ಸರ್ದಿ ಉಬಾರ್ದ ಸಹಸ್ರ ಲಿಂಗೇಶ್ವರ ದೇವಸ್ಥಾನದಲ್ಪ ರಡ್ಡು ಸುದೆಲ ರಡ್ಡನೆ ಸರ್ತಿಗು ಒಟ್ಟು ಸೇರ್ದ ಪಾಕ ವರ್ಷಲು ಮಗರ್ದಂಡು ಇಂಚಿನ ಬರ್ಸ ಬರಂದೆ ನರಮಾಣಿ ಬದಲಾವೊಂದೇ ಪೋಯಿನಂಚನೆ ಪ್ರಕೃತಿಲ ಬದಲಾವೊಂದುಂಡು ಎನ್ನಿಂಡ ಅವು ನಿಜವಾದ್ಲ ಅಂದ್ ಬಾರಿ ಬರ್ಸ ಬತ್ತದು ಊರು ಮುರ್ಕವ್ನ ಕಾಲ ಇತ್ತಂಡ ಬರ್ಸ ಕಮ್ಮಿ ಆವೊಂದು ಕರಿನ ಕೆಲವು ವರ್ಷಲೇಡು ಬರ್ಸದ ಮುಗಲು ಓಡೆ ಪೋದಿತ್ತಂಡ ಭೂಮಿಡ್ದ ಆಜಿನ ನೀರು ಬಾನುಗೆ ಸೇರೋಡಾತೆ ಏತ ಆಜಿಂಡ ಆತೇ ಮಟ್ಟೋಡು ಬರ್ಸ ಬೈದಜಿ ಅಪಗಂಡ ಅವು ಈತ್ನೆಟ್ಟ ಓಲ್ ಇತ್ತನಂದು ಸರ್ವರೇಗ್ಲ ಆಚಿರಾವು ಪ್ರಕೃತಿಗೆ ವಿರೋಧವಾದ ನರಮಾಣಿ ಪೋನಗ ಪರಿಸರಡು ಯತ್ವಾಸಿಯಾದ ಭೂಮಿಗೆ ಬೂರಿಯರೆ ಸಾಧ್ಯ ಒಂದೇ ಬರ್ಸದ ಮುಗಲ್ ಓಲೋಲು ಪೋದು ಬರ್ಸ ಬೂರುನಾ ಉಂಡು ತೀರ್ಥ ಬೂರ್ಯರ ಸಾಧ್ಯ ಒಂದೇ ಕರಿನ ಕೆಲವು ವರ್ಷಲೆಡ್ ಬರ್ಸದ ಮುಗಲನ್ನು ಬಾನುಡೆ ತಾಂಗೊಂದಿತ್ತದು ಈ ಸರ್ತಿ ಒರಾನೆ ದೊರಿಪಾದನಂದು ನರಮಾಣಿ ಯೋಚನೆ ಮಲ್ಪುನಂಚಾತಂಡ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜೀವಸುದೆ ನೇತ್ರಾವತಿ ಬೊಕ್ಕ ಕುಮಾರಧಾರ ಅಪಾಯದ ಮಟ್ಟ ಮೀರ್ದು ಪರಿತೊಂದುಂಡು ರಡ್ಡು ಸುದೆ ಕೈತಲ್ದ ಸುಮಾರು 200 ಇಲ್ಲಲ್ಲೂ ಮುರ್ಕದುಂಡು ಇತಿಹಾಸಡೆ ಚುರುತ ಸರ್ತಿ ಉಬಾರ್ದ ಸಹಸ್ರ ಲಿಂಗೇಶ್ವರ ದೇವಸ್ಥಾನಡು ರಡ್ಡು ಸುದೆಲ ರಡ್ಡನೆ ಸರ್ತಿ ಒಟ್ಟು ಸೇರ್ದಂಡ ಬಂಟ್ವಾಳ ತಾಲೂಕು ಆಲಡ್ಕೊಡು ನೇತ್ರಾವತಿ ಸುದೇತ ಬೊಲ್ಲೊಡ್ದು ಐವೇಡ್ಲ ಹೆಚ್ಚ ಇಲ್ಲಲು ಮುರ್ಕುದಿತ್ತದು ಇಲ್ಲಲ್ ದಕ್ಲೆಗ್ ಜಾಗೆ ಬದಲ್ತದಡ ನೇತ್ರಾವತಿ ಸುದೇರ್ದು ಕುಡ್ಲನಗರಗು ನೀರು ಒದಗಾವನ ತುಂಬೆ ಪಂಪ್ ಹೌಸ್ ಮುರ್ಕುನ ಪೋಡಿಗೆಡ್ ಮೆಸ್ಕಾಂ ಪಂಪ್ ಹೌಸ್ ಉಡ್ದು ಕರೆಂಟ್ ಸಂಪರ್ಕ ದಿತ್ತದಿತ್ತದು ಶನಿವಾರ ಕುಡ್ಲನಗರಗು ಪರ್ಪುನ ನೀರು ಒದಗಾವನೇನು ಉಂತಾವಿರ ಕುಕ್ಕೆ ಸುಬ್ರಹ್ಮಣ್ಯ ಕಲ್ಕುಂದಾನು ಜಿಬಾಳ್ತಿಲ ಗ್ರಾಮಲು ಕುದುರುದಂಚಾತಂಡ ಊರ್ ದಕ್ಲಿನ ರಕ್ಷಣೆದ ಜಾಗೆಗೆ ಎತ್ತಾದ ಗಂಜಿ ಕೇಂದ್ರ ದೀತೆರ ನನ್ನಲ ರಡ್ಡ ದಿನ ಬರ್ಸ ದುಂಬರ್ ಯೂನಿಟ್ ಉಂಟೊಂದು ಹವಾಮಾನ ಇಲಾಖೆ ತೆರಿಪಾದನ